ಬಂಧುಲೆ ನಮಸ್ಕಾರ. 10 ಮನಸ್ಸಲಿನ ಮುತ್ತುದ ಜಾಲು ಅವು ನಮ್ಮ ಜೇನುಗೂಡು. ಗೂಡುದ ಉಲೈದ ಮೋಕ್ಯದ ಮನಸ್ಸುಲಿನ ಪೊಲಬುದ ಅಚ್ಚಿಯೇ ಈ ಜೇನ ಹನಿ. ಯಾನಿನಿ ಏರ್ನ ಬದುಕು ಪೊಲಬುದ ತಿರಿಪುಗು ಸೊರ ಆ ಒಂದು ಲೇಪನ್ಪಿ ನಿಕ್ಲಿಕ್ಕ ಪೆಲ್ಗು ಉತ್ತರೊಣೆ ಬಡಪತ್ತುದ ದೆಂಗೊಡು ಉರ್ಡು ಲಕ್ಕದು ಬದುಕುದ ಅಂಗನೊಡು ಗೆಂದುದು ಬರವುದ ಜಾಲಡು ಮೆನ್ಕೆ ಗೂಡುದ ಬಿರ್ಸೆ ಭಾಸ್ಕರ್ ವರ್ಕಾಡಿ. ಅಮ್ಮೇರು ಲಕ್ಷ್ಮಣ ಪೂಜಾರಿ ಬೊಕ್ಕ ಅಪ್ಪೆ ರತ್ನಾವತಿ ಮೊಕ್ಲಿನ ಮೋಕ್ಯ ಸಂಸಾರದ ಅಚ್ಚಿಯೇ ಭಾಸ್ಕರ್. ವರ್ಕಾಡಿ ಗ್ರಾಮದ ಆರ್ಯಾಪುಡು ಪುಟ್ಟಿನ ಮೇರು ಐವೇರು ಜೋಕುಲ್ನೆಟ್ ಕಡೀರದ ಬಾಲೆ ಆದು ಸಂಸಾರದ ತೊಟ್ಟಿಲ್ಡು ಸುರೂತ ಬಾಲೆ ತೆಲಿಕೆದ ಸೊರಲಕ್ಕಾಯಿನಾರು. ಬಡಪತ್ತುದ ಇಲ್ಲಡು ಕಡೀರ ಆನಾದು ಪುಟ್ಟಿ ಭಾಸ್ಕರ್ ಬರವುದ ಸಾದಿಡು ಸುರೂಕಾದು ಬಜಲಕರಿಯ ಎಯುಪಿ ಶಾಲೆಗೆ ಸೇರೊಂಡೇರು. ದುಂಬಗು ಶ್ರೀ ವಾಣಿ ವಿಜಯ ಹೈಸ್ಕೂಲ್ ಕೊಡ್ಲಮೊಗರಡು 10ನೇ ಮುಟ್ಟ ಬರವುದ ಪುದೆನು ಗೇನೊದ ಅಟ್ಟೊಗು ದಿಂಜಾವಂಡೇರು. ಅವೆರ್ದು ಬುಕ್ಕ ಇಲ್ಲದ ಕಷ್ಟ ತಂಗಡಿನಕ್ಲಿನ ಬರವುದ ಸಾದಿ ನೇನು ಪೂರ ಎನ್ನಿನ ಈ ಮೆದು ಮನಸ್ಸದ ಲತ್ತು ಜವನಿ ಪಿದಡ್ನಿ ಬದುಕುದ ಸಾದಿಗು ಬೇಲೆದ ಮಾಡು ಕಟ್ಟೊನ್ಯರೆ. ಕುಡ್ಲದ ಒಂಜಿ ಎಡ್ಡೆ ಮನಸ್ಸುದರೆನ ಕೈತಲು ಲತ್ತು ಮೆತ್ತನೆದ ಕೈ ವೆಲ್ಡಿಂಗ್ದ ಸೂಕಿಟಿತ ನಡುಟು ಉರ್ದೆರೆಸುರು ಮಲ್ತಂಡು. ಎಲ್ಯ ಪ್ರಾಯುಡೆ ಒಂಜಾತು ಪುದೆ ಪುಗೆಲ್ಡು ಇತ್ತಿನೆಡ್ದಾವರ ಬೇಲೆ ಬಂಗ ಆಂಡಲ ಬುಡಿಯೇರ ಒಂದಿ ದಿನಕುಲು ಆಂಡಲ ಗೇನೊಡು ದಾದಾಂಡಲ ಸಾಧನೆ ಮಲ್ಪುಡು ಪನ್ಪಿ ಅಂಗು ಅರ್ಬು ದಿಂಜಿದಿತ್ತಂಡು. ಇಂಚನೆ ತಿಕ್ಕಿ ಪೊರ್ತುನು ಖರ್ಚಿ ಮಲ್ಪಂದಿ ಈ ಬಿರ್ಸೆ ತನ್ನಕ್ಲಿನ ಬೆರಿಬಲ ದನಿನ ಬೆರಿತಾಂಗಡು ಬೇಲೆ ದೊಟ್ಟುಗು ಮೂಲೆಡು ಉರಿದಿತ್ತಿ ಬರವುದ ಪಾಲೇನು ಕುಡೊರ ತನ್ನ ಎದುರು ಕನತೇರು. ಬೇಲೆದ ಒಟ್ಟಿಗೆ ಬರವುದ ಕಟ್ಟನು ಗೇನೊಗು ದಿಂಜಾವಂಡೇರು. ತನ್ನ ಅರ್ಗಂಟುಡು PUC ಡಿಗ್ರಿನ ಮುಗಿತೊನ್ನಾರು MA ಫಸ್ಟ್ ಕ್ಲಾಸ್ಡು ಗೆಂದುದು ತೋಜೇರು. ಉಂದೆತ ಒಟ್ಟಿಗೆ ಸಾಹಿತ್ಯ ಜಾಲಗು ಜತ್ತಿನ ಈ ಬರವುದ ಬಿರ್ಸೆ ಅಚ್ಚರದ ಕಂಡೊಡ್ಲ ಆರೇ ಪಾಡಿ ಒಂಜಾತು ಬಿತ್ತುಲು ಇನಿ ಕೊಡಿತದು ಬರವುದ ಮುತ್ತುಲಾದು ಬುಲೆ ಒಂದು ಬರೊಂದುಲ್ಲ. ನೆ ತೊಟ್ಟುಗು ತುಳುವಪ್ಪೆ ತೇರು ಪನ್ಪಿ ಪೊರ್ಲುದ ಪದೊನ್ಲ ತುಳುನಾಡುಗು ಸಂದ ಈ ಬಿರ್ಸೆ ನಮ್ಮ ಭಾಸ್ಕರ್. ಬದುಕುಡು ಒಂಜಾತು ಕಷ್ಟೊಲು ಇತ್ತಂಡ್ಲ ಅವಿನ ಪೂರ ಬರಿಕ ದೀದು ಬದುಕುದ ಒಟ್ಟು ಬರವುಡ್ಲ ಗೆಂದುದು ತನ್ನ ಪುಗೆಲ್ಡಿತ್ತಿ ಪುದೆ ಇರುವೆರು ತಂಗಡಿಯಲ್ಲೆನ್ಲ ಒಂಜಿ ಎಡ್ಡೆ ಕೋಡಿಗೆ ಸೇರಾದು ಪಲಯೆ ಪನ್ಪಿ ತಾಂಗುದ ದಂಟೆಗು ನಿಜವಾಯಿನ ಅರ್ಥ ಕೊರಿನ ಬಿರ್ಸನ ನನದ ಕನ PhD ಮಲ್ಪುನವು. ಅಂಚನೆ ಸಾಹಿತ್ಯ ಸಾಧನೆ ಮಾತಲ ಪುದರ ಪುಗಾರ್ತಿದ ಅಗರ್ಡು ಕನತ್ತು ಉಂತಾವಡು. ಜೇನುಗೂಡುದ ಪೊರ್ಲು ಮನಸ್ಸುದ ಈ ಜವನ್ಯನ ಬದುಕು ಬಂಗಾರದ ಕರಜನ ಆವಡು ಪನ್ಪಿ ಮೋಕ್ಯದ ಎಡ್ಡೆಪ್ಪುಲು ನಮ್ಮ ಜೇನುಗೂಡುದವು. ಸೊಲ್ಮೆಲು